ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲೆ ಕೊಂಚಿ ರೆಸಿಪಿ ತೋಚೊಂದುಲ್ಲೆ ಒಂದು ಹೆಲ್ದಿ ಬ್ರೇಕ್ಫಾಸ್ಟ್ ಇಂದೆಲೆ ಪನುಲಿ ಮಸ್ತ್ ಎಡ್ಡೆ ಆಪುನುಂದು ಹೆಲ್ದಿ ಫುಡ್ ಪನ್ಲ ಪನುಲಿ ನಿಕ್ ಒಂದು ಮಸ್ತ್ ಟೇಸ್ಟ್ ಲ ಉಂಡು ಬೊಕ ಕಮ್ಮಿ ಎಣ್ಣೆ ಪಾಡ್ದು ಮಲ್ದಿನ ರೆಸಿಪಿ ಇಂದು ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೇನು ಉಂದೆನೆ ಎಂಚ ಮಲ್ದೆ ಪಂದಿನಿಗಲೆಗ್ ಸುರುಡ್ ತೋಜಾವೆನ ಒಂಜಿ ಕಪ್ಪು ಬೇಸನ್ ಕಡ್ಲೆ ಹಿಟ್ಟಿಗೆ ತೊಂದೆ ಇತ್ತೇನು ಒಂಜಿ ಕಪ್ಪು ಪಾಡ್ದಿನಿ ನೆಕ್ ಎಕ್ಸ್ಟ್ರಾ ತಾಗುಂಡು ಅವೇ ನಾನು ಏತ್ ಪಾಡ್ಯ ಪನ್ನಿಗಳಿಗೆ ತೋಜಾದೆ ಮಲ್ಪುವೆನ ಒಂಜಿ ಕಪ್ಪು ತುರೆನ ಗ್ರೇಟ್ ಮಲ್ತಿಗೆ ತೊಂದಿನ ಬಕ್ಕ ಕಾರ್ನ್ ಒಂಜಿ ಅರ್ಧ ಕಪ್ಪು ದತ್ ಕಾರ್ನ್ಗೆ ತೊಂದೆ ಇತ್ತೆ ಅರ್ಧ ಚಮಚದಾತ್ ಓಮ ಅಜ್ವೈನ್ ಪಾಡೊಂದುಲ್ಲೆ ನೆತ್ತ ಬದಲಿಗೆ ನಿಗುಲ್ ಇಂಗ್ಲ ಪಾಡುಲಿ ಅಜ್ವೈನ್ ಎರೆಗೆ ಇಷ್ಟ ಆಪುಜಿ ಇಂಗ್ ಪಾಡೋಡು ಒಂದೊಂತೆ ಕಡ್ಲೆ ಇಟ್ಟದ ಗ್ಯಾಸ್ ಆರೆ ಬಲ್ಲಿ ಪಂದ್ಯಾನ ನೆಕ್ ಓಮ ಪಾಡ್ದಿನಿ ಇತ್ತೆ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡ್ವೆ ನಿಕ್ ಇತ್ತೆ ಮಂಜಲ್ದ ಪುಡಿ ಪಾಡ್ವೆ ಕಿನ್ನೆ ಚಮಚಡು ಒಂದು ಚಮಚ ಮಂಜಲ್ದ ಪುಡಿ ಖಾರಕ್ ಬೋಡಿತ್ತನತ್ ಮುಂಚಿದ ಪುಡಿ ಕಾಯಿ ಮುಂಚಿ ಸಣ್ಣ ಮುಡ್ಲ ನೆಕ್ ಪಾಡೋಲಿ ಯಾನ್ ಮುಂಚಿದ ಪುಡಿ ಪಾಡ್ದಿನಿ ಏನು ಒಂಜರ ಚಮಚದಾತ ಮುಂಚಿದ ಪುಡಿ ಪಾಡ್ದೆ ಬಕ್ಕ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಇತ್ತನ್ನೆಕ್ಕೆ ನೆಯ್ ಪಾಡ್ವೆ ಹೆಲ್ದಿ ಫುಡ್ ಪನ್ನಿ ಬೊಕ್ಕ ಹೆಲ್ದಿ ದಾನೆ ಅಂತೆ ಪಾಡೋಡಾಪುಂಡು ಐಕ್ಯಾನ್ ನೆಯ್ ಪಾಡೊಂದುಲ್ಲೆ ಚಿರಡ್ಡು ಚಮಚದಾತ್ ನೆಯ್ ಪಾಡಿ ಅನ್ನಿಕ್ ನೆಕ್ ನೀರ್ ಪಾಡ್ರೆ ಇಜ್ಜಿ ಚೂರ್ಲ ನೀರ್ ಪಾಡಂದೇನೆ ಒಂದು ಮಲ್ಪುನು ಇತ್ತೆ ಅನ್ನಿಕ್ ದೈ ಪಾಡ್ವೆ ದೈಲ ಗಟ್ಟಿ ದೈ ಪಾಡೋಡು ಮಸ್ತ್ ನೀರ್ದ ಪಾಡೋಡ್ಚಿ ಇತ್ತೆ ಕಸೂರಿ ಮೇಥಿ ಪಾಡ್ವೆ ಒಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಪಾಡ್ನೆಟ್ ಒಂದು ಪೂರೇನ್ ವರ ಸರಿ ಮಿಕ್ಸ್ ಮಲ್ತನ್ವೆ ನೆಟ್ಟು ತುರೆ ದೈ ತಪುರ ಒಂದೇ ನೀರಿಯ ಉಂಡು ನೆಕ್ ಅಂಚಾದ ನೀರು ಎಕ್ಸ್ಟ್ರಾ ಪಾಡ್ರೆ ಇಜ್ಜಿ ಎಕ್ಸ್ಟ್ರಾ ಇಟ್ಟು ಬೋಡಾಂಡ ಪಾಡೋಡಾಪುಂಡು ನೆಕ್ ಒಂದೊಂತೆ ನೀರೇ ತೋಜೊಂದುಂಡು ನೆಕ್ ಏನ್ ಕೂಡ ಅರ್ಧ ಕಪ್ಪು ದಾತು ಕಡ್ಲೆ ಹಿಟ್ಟು ಪಾಡೊಂದುಲ್ಲೆ ಒಟ್ಟಿಗೆ ಏನು ಒಂಜರೆ ಕಪ್ಪು ಕಡ್ಲೆ ಹಿಟ್ಟು ಪಾಡ್ದೆ ನೆಕ್ ಖಾರಕ್ ಬುಡ್ಚಿ ರುಚಿಗೆ ಬೋಡಾಂಡ ಉಪ್ಪು ನಿಗುಲ್ ಟೇಸ್ಟ್ ಮಲ್ತು ಉಪ್ಪು ಬೋಡಾಂಡ ಪಾಡೊನುಲಿ ಯಾನ್ ಪಾಡ್ದಿಜಿ ಎನ್ನ ಆತೆ ಉಪ್ಪು ಪಾಡ್ದೆ ಪಂಡನ್ ಫಸ್ಟ್ ಟೈಪ್ ಅಂತ ನೆಕ್ ಅಂತ ಹಿಟ್ಟು ಬೋಡ್ ಹಾಪುಂಡು ಬಂದು ಆ ಲೆಕ್ಕೋಡೆ ಯಾನ್ ಮಲ್ದಿನಿ
ನಿಗುಲ್ ಪಾಡ್ನಾಗ ಉಪ್ಪು ಹದ ತೂತ್ ಪಾಡ್ಲೆ. ಇತ್ತೆ ಒಂದು ಹದ ಸರಿ ಬತ್ತಂಡು ಒಂದು ಈ ಹದಕ್ಕೆ ಇಪ್ಪುಡು. ಇತ್ತೇನೆ ಎಣ್ಣೆ ಪಡೆವು ಮಲ್ಲ ಚಮಚಡು ಒಂಜಿ ಚಮಚದಾತು ತಾರೆದ ಎಣ್ಣೆ ಪಾಡ್ತೀನಿ. ಬೇತೆ ಹೂವು ಎಣ್ಣೆ ಅಲ್ಲತ್ತು ತಾರೆದ ಎಣ್ಣೆನೆ ನೆಕ್ ಎಡ್ಡೆ ಟೇಸ್ಟ್ ಆಪಿನಿ. ಎಣ್ಣೆ ಪಾಡಿ ಸರಿ ಮಿಕ್ಸ್ ಮಲ್ತಿಗೆತ್ತೊನ್ವೆ ಒಂದು ಸರಿ ಮಿಕ್ಸ್ ಮಲ್ತದಿಗೆ ತೊಂದೆ. ಇತ್ತೇನು ಒಂಜಿ ಬಟ್ಟಲ್ಗೆ ಚೂರು ನೆಯ್ಯಿ ಪೂಜಿದಿಗೆ ತೊಂದೆ. ಐಕ್ ಒಂದೇನು ಪಾಡ್ವೇನು ಪಾಡ್ದು ಸರಿ ಸೆಟ್ ಮಲ್ತೊನ್ವೆ. ನೀನು ಕೈಗೆ ಚೂರು ನೀರು ದಪ್ಪ ಸೈಜ್ ಎಣ್ಣೆ ತಾಗದಿಂಚ ಸೆಟ್ ಮಲ್ತಿಗೆತ್ತ ನೋಡು. ಒಂದಿತ್ತೆ ಸೆಟ್ ಮಲ್ತಿಗೆತ್ತೊಂದಿನೇನು ಬೇಯರಗ್ ದೀವರುಂಡು. ಇತ್ತೇನುಂಚಿ ತೊಂದ್ರುಡು ನೀರು ಪಾಡ್ದು ನೀರು ಬೆಚ್ಚ ಅವ್ರಿಗೆ ದೀತೆ ಐಕೊಂದೇನು ಬೇಯರೆ ಬಿಡ್ಪೆ. 17-18 ನಿಮಿಷಡೊಂದು ಬೇಯ್ಪುಂಡು. ಇತ್ತೆ ಬಾಯಿ ಮುಚ್ಚುವನು. ಒಂದು ಬೇಯ್ತನಂದು ತೂಕ ಬೇಯೊಂದು ಬೈದಂಡು ಏನು ಚೆಕ್ ಮಲ್ತುಯೆ ಒಂಜಿ ಕಡ್ಡಿ ಪಾಡ್ತುಲೆ ಕಡ್ಡಿಗೆ ಪತ್ತದ ಜಂದಾಂಡು ಒಂದು ಬೇಯ್ದಂಡು ಅರ್ಥ. ಒಂದು ಬೇಯ್ತದಿತ್ತೆ ಚಪ್ಪೆ ಆತಂಡು ನೆನ್ ಕಟ್ ಮಲ್ಪೆ ನಿಕಲ ಓ ಶೇಪ್ ಬೋರ್ಡ್ ಆ ಶೇಪ್ ಬೋರ್ಡ್ ಕಟ್ ಮಲ್ಪಲೆ. ಒಂದೇನು ಡೀಪ್ ಫ್ರೈ ಎಲ್ಲ ಮಲ್ಪೊಲಿ ಶಾಲೋ ಫ್ರೈ ಎಲ್ಲ ಮಲ್ಪೊಲಿ. ಯಾನ್ ಖಾಲಿ ಒಂದೇನು ಒಗ್ಗರಣೆ ಪಾಡ್ದು ಮಲ್ತೊಂದುಲ್ಲೆ ಅಂಚೆಲ್ಲ ಮಲ್ಪೊಲಿ ಮುಚ್ಚಿತಾರಟ್ಲ ಮಲ್ಪೊಲಿ ಫ್ರೈ ಮಲ್ತದ್ಲ ತಿನ್ರಿಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಬೊಕ್ಕ ಬೇಯ್ತಾ ಇವಾಗ ಇಂಚೆನೆ ಡೈರೆಕ್ಟ್ಲ ಒಂದೇನು ತಿನ್ನೊಲಿ. ಮತ್ತೆ ಇಂಚ ಕಟ್ ಮಲ್ತಿಗೆ ತಂದೆ ಒಂದಿನ ಡೈರೆಕ್ಟ್ ಇಂಚ ತಿನ್ರಿಗೆ ಹಾಕೊಂಡು ಬೇಯ್ದುಂಡು ಒಂದೆಲ್ಲ ಟೇಸ್ಟ್ ಇಪ್ಪುಂಡು. ಮತ್ತೆ ಒಂಚಿ ಕಡಾಯಿ ದಿದ್ದೇನೆ ಆ ಕಡೆಗೆ ಒಂಜಿ ಚಮಚನೆ ಎಣ್ಣೆ ಪಾಡೊಂದುಲ್ಲೆ ತಾರೆದೆಣ್ಣೆನೆ ಪಾಡೊಂದುಲ್ಲೆ ಒಂದುಲ ಏನು 2 ಚಮಚ ಎಣ್ಣೆಡು ಒಂದು ರೆಸಿಪಿ ಮಲ್ದಿನಿ. ಎಣ್ಣೆ ಸರಿ ಬೆಚ್ಚಾಯ್ಬೇಕ ಸಾಸಿಮೆ ಪಾಡ್ದೆ ಸಾಸಿಮೆ ಪುಡ ಒಂದುಂಡು. ಇತ್ತ ಎಣ್ಣೆಗೆ ಒಂಜಿ ಕೆಂಪು ಮುಂಚಿನ ಕಟ್ಟು ಮಲ್ತು ಪಾಡ್ದೆ ಬೊಕ ಬೇರ್ ಸೊಪ್ಪು ಅಂತೆ ಚೂರೊಂದು ಬೇರ್ ಸೊಪ್ಪು ಬೊಕ ಮುಂಚಿ ಕಾಯೋಡು ಎಡ್ಡೆಡು. ಇತ್ತೆ ನೆಕ್ ಬುಲ್ದು ಎಡ್ಮೆ ಪಾಡೊಂದುಲ್ಲೆ ಒಂಜಿ ಚಮಚದತ್ತೆ ಬುಲ್ದು ಎಡ್ಮೆ ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬುಲ್ದು ಎಡ್ಮೆ ಪಾಡಿ ಬೊಕ್ಕ ತಿನ್ರಿಗೆ. ಇತ್ತೆ ಒಂದು ಕಟ್ ಮಲ್ತಿದ್ದೇನೆ ನೆಕ್ಕೆ ಪಾಡುವೆ ಪಾಡು ಸರಿ ಮಿಕ್ಸ್ ಮಲ್ಪೊಡು. ಒಂದು ಎಣ್ಣೆಡು ಒಂತೆ ಪೊರ್ತು ಸರಿ ಅದೊಂದು ಕಾಯೋಡು. ಜಾಸ್ತಿ ಎಣ್ಣೆ ಬೋಡಂಡ ಡೀಪ್ ಫ್ರೈ ಮಲ್ತದ್ದು ಎಲ್ಲ ತಿನ್ನೋಲಿ ಒಂದೇನೆ ಅದ ಬೇತೆನೆ ಟೇಸ್ಟ್ ಬರ್ಪುಂಡು ಡೀಪ್ ಫ್ರೈ ಮಲ್ತಿನೆತ್ತ ಬೊಕ ಸಾದದ ಇಂಚ ಒಂದು ಟೇಸ್ಟ್ ಬೇತೆನೆ ಇಪ್ಪುಂಡು.
ಜೋಕುಲ್ ಪೂರ ತುರೆ ತಿನ್ಪುಜೆರ್ ಜಾಸ್ತಿ ಅದು ಹೆಚ್ಚಿನ ಜೋಕುಲ್ ತುರೆ ತಿನ್ಪುಜೆರ್ ಎನ್ನ ಜೋಕುಲ್ ಅಂಚನೆ ಇಲ್ಲಡು ತುರೆದ ಕೈಪ್ ಮಲ್ತೆ ಖಾಲಿ ರಸ ಪಾಡುನೇರು ಗಡಿನ್ ಪೂರ ಸೈಡ್ಗೆ ಒಂದ ದಿಪ್ಪರೆ ಅಂಚ ತಿನ್ನಂದಿನ ಜೋಕ್ಲೆ ಇಂಚ ಮಲ್ತ್ಕೊಂಡ ನಿನ್ ಲಾಯ್ಕ್ ತಿನ್ಪರಗಲ್ ತುರೆ ಪಾಡ್ದಿನ ಗೊತ್ತಿ ಪೂಜಿನೆಕ್ ತೆನ್ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡುಂದಿಲ್ಲ ಸರಿ ಇವರ ಮಿಕ್ಸ್ ಮಲ್ಪೆ ಇನ್ನು ರೆಡಿ ಆತಂದು ನಿಕ್ಲೆ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಓಕೆ ಬಾಯ್.